ಏನಂಗನೆ ಜೋಕ್ಲಿ ಫಸ್ಟ್ ಡಿಮ್ಯಾಂಡ್ ಮಾಡ್ಕೊಂಡು ಯಾಕೆ ಮೊಬೈಲ್ ಕೊಡು ಯಾಕೆ ಮೊಬೈಲ್ ಕೊಡು ನೆಕ್ಸ್ಟ್ ಮೊಬೈಲ್ ಕೊಡು ಇಜಿರಿ ಆನ್ ಪ್ಲೇಸ್ ಕೊಡು ಬರ್ಪುಜಿ ಅಂಗನಾಡು ಬರ್ಪುಜಿ ಅಡೆ ಬರ್ಪುಜಿ ಅದರ ಮೊಬೈಲ್ ನೆಕ್ಸ್ಟ್ ಕರ್ಸ ಆನೆ ಮೊಬೈಲ್ ಗೊತ್ತಿರ್ತೀನಿ ಪಪ್ಪ ಮೊಬೈಲ್ ಹೊತ್ತೊಂದು ಸ್ಯಾಮ್ಸಂಗ್ ಇದು ಐಫೋನ್ ಇದು ಝೆನ್ಫೋನ್ ವಾತ್ ಪಕ್ಕ ಹಿಡಿದಿನ ಇಟ್ಟಿ ಒಣಸು ನೀರು ತೆಲಿ ಬರ್ಚಿ ಇಡನ ಟಿಂಗ್ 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 ನಮಸ್ಕಾರ ನನ್ನ ಮಾತನ್ನ ಕನ್ನಡ ಈಗಲೇ ವಿಡಿಯೋ ಶುರು ತುಪ್ಪನಾಡ 12 ಜನ ಸಬ್ಸ್ಕ್ರೈಬ್ ಅಂತ ಸಪೋರ್ಟ್ ಮಾಡ್ಲಿ ಅಂಚನೆ ವಿಡಿಯೋಗೆ ಲೈಕ್ ಮಾಡ್ಲಿ ನಿಗಲ ದೋಸ್ತಿ ಆಗಲಿ ಮತ್ತೆ ಈ ವಿಡಿಯೋದ ಲಿಂಕ್ ಶೇರ್ ಮಾಡಿ ಮಾತಾಡಲಿ ಎತ್ತಾಳೆ ಮಾತಾ ದಿಕ್ಕು ವಾಟ್ಸಪ್ ನಿಗಲ ಫೇಸ್ಬುಕ್ ಮಾತಾಡಲ ಈ ವಿಡಿಯೋದ ಲಿಂಕ್ ಕಡಪಡ್ಲಿ ಅಕ್ಲಿ ಮಾತಾಡಲಿ ಎತ್ತಾಳೆ ಈ ವಿಡಿಯೋ ಅಂಚನೆ ಅಕಿರಿ ಮಿಟ್ಟು ತೂದು ಎಡ್ಡತನ ಹಾಲತನ ಸಜೆಷನ್ ಸೊಲ್ಯೂಷನ್ ದಾದಲ ಇತ್ತಿನ ನಜಿ ಕಡಪಡ್ಲಿ ಕಮೆಂಟೆಡ್ ಬಲ್ಲೇನಿ ತೇರಿ ಸ್ಟಾರ್ಟ್ ಅಂಪ ಮೊಬೈಲ್ ಓಡೆತ್ತಿದನು ಪಂಡ ದುಂಬು 4 ವರ್ಷ 35 ವರ್ಷ ಇತ್ತಿನಂಚಿನ ಚೆನ್ನಾಗ ಜವನಿರಡ ಇತ್ತಿನಂಚಿನ ಮೊಬೈಲ್ ಇತ್ತೆ 4 ವರ್ಷ 0 ವರ್ಷ ಹಿಡ್ದೆ ಸ್ಟಾರ್ಟ್ ಆಯ್ತು ಒಂಜಿ ಬಾಲೆ ಪೆದ್ದನ್ನು ಬಂಡ ಆನಾಡು ಪುಣ್ಣಾಡು ಬಾಲೆ ಪೆದ್ದಿಂದ ಇಲಕ್ಕ ಹಿರಿಯಕ್ಲ ಮಾತ ಬತ್ತನು ಗಿಫ್ಟ್ ಬಾಕ್ಸ್ ಓಪನ್ ಅಂತರಕ ಮೊಬೈಲ್ ಬಾಲೆ ಪುಟ್ಟಲ ಕಣ್ಣಿಂಚ ಪ್ರಪಂಚ ಬುಳಾಲಕ ಕ್ಲಿಕ್ ಫೋಟೋ ಐದಕ್ಕ ಸ್ಟಾರ್ಟ್ ಗಿಫ್ಟ್ ಬರ್ಪುಣೆ ಮೊಬೈಲ್ ಫಸ್ಟ್ ಜೋಕ್ಲಿ ತುಂಬ ಗಿಫ್ಟ್ ಎಂಜಿನ ಫುಡ್ ತಿನ್ಪುಣ ಅವು ಒಂದು ಗೊಬ್ಬುಣ ಮತ ಬರ್ತ ಇತ್ತ ಬರ್ಪಿಸ್ತ ಮೊಬೈಲ್ ಗೊಬ್ಬರಿಲ್ಲ ಅಪ್ಪ ಮಾತ ಮಲ್ಪರ ಅಂಚೆ ಐನೇ ಗಿಫ್ಟ್ ಕೊಪ್ಪು ಅದೇ ಜೋಕ್ಲು ಒಂಚೂರು ಸಹ ದುಮ್ಮದು ಕಾಲಂದು ಇತ್ತು ಜೋಕ್ಲು ಅಪ್ಪನ ಕೈಟ್ ಪತ್ತೊಂದು ಪೋನ್ ಉಳ್ಳೇರು ಉಪ್ಪೇರು ಬಂತು ದುಮ್ಮದ ಜೋಕ್ಲು ಅಂಚೇನೆ ಅಪ್ಪನ ಕೈಟ್ ಪತ್ತೊಂದು ಪೋಂತೆ ಇತ್ತ ಅಪ್ಪನ ಪತ್ತೊಂದು ಇತ್ತ ಮಾತು ಜೋಕ್ಲು ಮೊಬೈಲ್ ಕೈಟ್ ಪತ್ತೊಂದು ಹೋಗ್ತೀರಿ ತವನ ಪ್ರಪಂಚ ಬದಲಾವಣೆ ಆಗ್ತದೆ ಆಧುನಿಕತೆ ಓಡಿ ಮುಟ್ಟೆ ಬಂದ 1 ವರ್ಷದ ಬಾಲಿಗೆ ಮೊಬೈಲ್ ಆಧುನಿಕತೆ ಆತ ಐದು ಮಿತ್ತು ಬೈದಿಸಿ ಬಟ್ 1 ವರ್ಷದಕ್ಲಿ ಜೋಕ್ಲಿ ಮೊಬೈಲ್ ಪತ್ತೊಂದು ಫೋಟೋ ತೆಪ್ಪುನು ಅವು ಮಲ್ಪುನು ಚಾಟ್ ಮಲ್ಪುನು ವೀಡಿಯೋಸ್ ಮಲ್ಪುನು ಬರ್ಚಂದ ವೀಡಿಯೋ ತುದ್ದು ಅಂಚನೆ ನಾನು ಅಂಚನೆ ಮಲ್ಪೊಳ್ಳಿ ಆತರ ಮಲ್ಪೊಳ್ಳಿ ಬಂದು ಏತ ಜನ ಜೋಕುಲು ಅಪ್ಪ ಮನ ಕೆರ್ರ ಟ್ರೈ ಮಂತ ನಕ್ಕೊಳ್ಳಿ ತೂಪೇರು ಒಂದು ಎಂಚಿನ ಪೇರು ಇಂಗ್ಲೀಷ್ ಮೂವಿ ಪೂರ ತೂಪೇರು ರಾಂಗ್ ಟರ್ನ್ ನಾವು ಒಂದು ಪೂರ ತೂಪೇರು ಐಟು ಬಂದು ಚಿಕ್ಕರ್ದು ಕೂಡ ಜುವಾಪೇರು ಅಂಚನೆ ನನ್ನ ಅಮ್ಮ ಚಿಕ್ಕರಿಂದ ಕೂಡ ಜುವಾವೇರ ಪಂದು ಮಂಚಿನ ಮಂಚಿ ಅಕ್ಲಿ ಬ್ರಹ್ಮೆ ಐಟು ಅಕ್ಲ ಅಪ್ಪ ಮನ ಕೆರ್ಪೇರು ಜುವಾಪೇರ ಒಳ ಜುವ ಏನೊಂಡ ಮೂಗಿಡ್ ಅವು ಜೋಕ್ಲೆ ಬಟ್ ಜೋಕ್ಲ ಬುದ್ಧಿ ಆ ಮಟ್ಟಡು ಉಪ್ಪು ನಂಚಿನ ಟೈಮ್ ಇಂಚಿತ್ತನ ಮತ್ತದ ಎತ್ತುಕೊಂಡು ಮತ್ತು ತೂಪುನ ಪೂರ ಪಂಡ ಜಾಸ್ತಿ ಕಾಸಿತ್ತನಕ್ಲ ಹಿರಿಯಾಕ್ಲಿ ಮಳ ಹಿರಿಯಾಕ್ಲೆಡ್ ಅಲ್ಪ ದುಬೈಡು ಬಾಂಬೆಡು ಅಲ್ಪ ಮುಲ್ಪ ಇಂಜಿನಿಯರ್ ಮ್ಯಾನೇಜರ್ ಮತ್ತು ಏನಕ್ಲಿ ಪೂರ ಜೋಕ್ಲೆ ಕೊರ್ಪನೆ ಮೊಬೈಲ್ ಜೋಕ್ಲಿ ಏನು ಕೆಲವರು ದೂತೆ ಎಲ್ಲೆಲ್ಲಿ ಜೋಕ್ಲಿ ಇಂಚ ತಕ್ಕ ಓಪನ್ ಜೋಕ್ಲ ಒತ್ತೊಂದು ಇರ್ತೀರ ಅವಳಿ ಏನಂತು ಟಿಂಗ್ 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 ಏನು ಅಪ್ಪೆಜ್ಜಿ ಅಪ್ಪ ಮೊಬೈಲ್ ಹೊತ್ತೊಂದು ಬಕ್ಕ ಅಪ್ಪನ ಮೂರು ಪಿರಾಮಿಡ್ ಒಂಜಿ ಬಾಲೆ ಒಂಜಿ ಕಟ್ಟಣ ಒಪ್ಪುದು ಬಾಲೆ ಕಟ್ಟಣ ಇಟ್ಟು ಕಟ್ಟದು ಮೊಬೈಲ್ನ ತೋಂದುಂಡು ಬಾಲೆ ಹೆಂಗೆ ಆಶ್ಚರ್ಯ ಅಂದ್ರೆ ಇಂಚಿನ ಮಾರು ಈ ನಮ್ಮನೆಲ್ಲ ಜೋಕ್ಲೇನು ಮೊಬೈಲ್ ಹತ್ತೊಂದುಲ್ಲ ಅಪ್ಪ ಅಮ್ಮ ಈ ಪರಿಸ್ಥಿತಿಗೆ ಬೈದೇನೆ ಒಂಜಿ ಕಾಲತನ ಡಾಕ್ಟರ್ನಲ್ಲಿ ಪಣಂತೀರು ಕ್ಯಾಮರಾದ ಲೈಟ್ ಆನ್ ಮಲ್ಪರ ಬಳ್ಳಿ ಮೊಬೈಲ್ ತುಪ್ಪಾರ ಬಳ್ಳಿ ಜೋಕ್ಲೆ ಕಣ್ಣೊಂದು ಆಪುಂಡು ಇತ್ತ ಸೆಲ್ಫಿ ಕ್ಯಾಮರಾಡೆ ಇಂಚಿನ ಫ್ಲಾಶ್ ಬಾಪುನ ಇಂಚಿನ ಟಿಕ್ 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 ಹೊತ್ತುಂಟು ಇಲ್ಲಿ ಜೋಕು 1 ವರ್ಷದ 2 ವರ್ಷದ ಜೋಕು ಅಂಚಿನ ಸಂದರ್ಭ ಇದೀನಿ ಅವೇ ದುಮ್ಮು ಮತ ಪರಬ್ಬೆರಣಕ ಕನ್ನಡ ಕದಿವಂತೆ ದುಂಬದ ಕಾಲ ಇತ್ತಂಚೆತ 1 ವರ್ಷ ಅದು ಜೋಗ್ಲಿ ಕೆಲವರ ಕನ್ನಡ ಬಣಿಕೆ ಯಾವ ಮಕ್ಕಳು ಕನ್ನಡಕ ಅವು ಕಣ್ಣ ಸರಿಜ್ಜಿ ಕಂಪ್ಯೂಟರ್ದು ಮೊಬೈಲ್ ತುದ್ದು ಅಪ್ಪ ಮೇಲೆ ಬಂದು ಪೇರಾಗಲಿ ಗೊತ್ತು ಕಂಪ್ಯೂಟರ್ದು ಮೊಬೈಲ್ ತುದ್ದು ಇಂಚ ಆಪುಣ ಮುಂದೆ ಭವಿಷ್ಯ ಗೊತ್ತು ಅವೇ ಗುರಿಕೆ ಅಪ್ಪ ಎನ್ನ ಗುರಿಕೆ ಜೋಕ್ಲಿ ಕುಣಿದು ಪಾಡುವೆ ಆಧುನಿಕತೆ ಮಿತ್ತು ಬಾರಡು ಜೋಕ್ಲ ಅಂತ ಎಡ್ಡೆ ಅವಳು ಹುಷಾರವಳು ಅಂಚೆಡ್ದು ಮೊಬೈಲ್ ದಾಲ ಜೋಕ್ಲು ಮನ್ಪಿಜಿರ ಅವಳೆ ಕರೆಕ್ಟ್ ಗೊತ್ತು ನಂದು ಸೆಟ್ಟಿಂಗ್ ನಂದು ಅವು ನಂದುಂಟು ಗೂಗಲ್ ಉಪ ಸರ್ಚ್ ಇಂಜಿನ್ ಅವು ಪೂರ ಗೊತ್ತು ಪೂರ ಜೋಕ್ಲೆ ಎಂಕ್ಲೆ ಒಂದು ಇಂಚಿನ ಇಂಚ ದಿತ್ತಲ್ಲ ಬಣ್ಣಲ್ಲದಲ್ಲಕ ಅವಾಗಲೇ ಗೊತ್ತು ವಾಟ್ಸಪ್ ಚಿನ್ನ ಇಂಚ ಬಣ್ಣಲ್ಲದಲ್ಲ ಓ ನಮಗೆ ಗೊತ್ತು ಪುಚ್ಚಿ ನಾವತ್ತು ಅದನ್ನು ಬಣ್ಣಲ್ಲದ ಇತ್ತೀರ ಬಂದ ಏನು ಗೊತ್ತು ಅಕ್ಲಂಚಿನ ಅಕ್ಲೆ ಗೊತ್ತು ಎಲ್ಲಿಟ್ಟೆ ಗೊತ್ತು ಪೇರ್ ಬರ್ಪುನ ಬಾಲಿಗೆ ಮೊಬೈಲ್ ಈತದ ಜೋಕ್ಲು ಅಂಚನಲ್ಲಿ ಫಸ್ಟ್ ಜೋಕುಲು 1ನೇ ಕ್ಲಾಸ್ ಸೇರ್ನೋಡು ತುಂಬಿ ಅಂಗನವಾಡಿ ಬಾಲವಾಡಿ ಪ್ಲೇ ಸ್ಕೂಲ್ ಅವು ಒಂದು ಪೂರ ಸ್ಕೂಲ್ಗಳು ಉಂಟು ಹಾಗೆ ಸೇರ್ನಗನೆ ಜೋಕುಲು ಫಸ್ಟ್ ಡಿಮ್ಯಾಂಡ್ ಮೊಬೈಲ್ ಕೊಡು ಇಜಿರಿ ಆನ್ ಪ್ಲೇಸ್ ಕೊಡು ಬರ್ಪುಜಿ ಅಂಗನಾಡು ಬರ್ಪುಜಿ ಅಡೆ ಬರ್ಪುಜಿ ಅದರ ಮೊಬೈಲ್ ನೆಕ್ಸ್ಟ್ ಕರ್ಸ ಆನೆ ಮೊಬೈಲ್ ಗೊತ್ತಿರ್ತೀನಿ ಪಪ್ಪ ಮೊಬೈಲ್ ಹೊತ್ತೊಂದು ಸ್ಯಾಮ್ಸಂಗ್ ಇದು ಐಫೋನ್ ಇದು ಝೆನ್ಫೋನ್ ವಾತ್ ಪಕ್ಕ ಹಿಡಿದಿನ ಇಟ್ಟಿ ಒಣಸು ನೀರು ತೆಲಿ ಬರ್ಚಿ ಇಡನ ಟಿಂಗ್ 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 ಜೋಕ್ಲೆ ಒಣಸು ನೀರು ಬರ್ಚಿ
ಮೊಬೈಲೇ ಅವನು పేర్లు పరిచి దాలా పరిచి 24 ಗಂಟೆ ಐತಿ ಕಿವಿ ಅಡ್ಡೆ ದೀವನಿ ಸಿಮ್ ಇಜ್ಜಂದ ನೆಟ್ವರ್ಕ್ ಇಂಟರ್ನೆಟ್ ಬರ್ಬೋದು ಸಿಮ್ ಪೂರ ಪಪ್ಪನ ಸಿಮ್ ಪಪ್ಪನ ನೂದು ನಂಬರ್ ಅಲೋ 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 ಹೋಗಿ ಫೋನ್ ಮಾಡ್ತಂದು ಫೇಸ್ಬುಕ್ ಟಿಕ್ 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 ಚಾಟ್ ಐಟೊಂದು ಫ್ರೆಂಡ್ ಅಪ್ಪ ಟಿಕ್ ಟಿಕ್ ಯೂಟ್ಯೂಬ್ ವಿಡಿಯೋ ದಾದಾ ಒಂದು ಯೂಟ್ಯೂಬ್ ಅಂತ ಪಾಟ ಲೈಕ್ ಬರ್ನು ಶೇರ್ ಸಬ್ಸ್ಕ್ರೈಬ್ ಕೆಲವರು ಐಟಿ ಕಾಸು ಮಾಡ್ಮಕ್ಳು ಜೋಕ್ಲು ಅದೇ ಮುಟ್ಟ ಎತ್ತದ ಬಕ್ಕ ಜೋಕ್ಲಿ ಆಮೇಲೆ ಮಿತ್ ದಾಲ ಫ್ರೆಂಡ್ಶಿಪ್ ಇಚ್ಚಿ ಮೊಬೈಲ್ ಡೆ ಫ್ರೆಂಡ್ಶಿಪ್ ಟಿಂಗ್ ಗೊತ್ತು ಟಿಂಗ್ ಟಿಂಗ್ ಬರು ಅವರಿಗೆ ಗೊತ್ತು ಮಾತಾ ಬರ್ಬೋದು ಅಪ್ಪ ಬಕ್ಕ ಮಂಟೊಂದು ಸಾಲೆಗೋಣ ದಾಲ ಕಲ್ತೊಂದಿಜ್ಜೆ ಜೋಕುళ్ళు ದಾಲ ಕಲ್ತೊಂದಿಜ್ಜೆ ಮಗಲು ಅಂಚಮಲ್ತೊಂದು ಲೈಟ್ ಬೊರ್ಚನ್ನ ವೀಡಿಯೋದು ಎಂಕ್ಲೆ ತೋಚಿ ಬಾವುಜಾಲು ಎಂಕ್ಲು ಅಪ್ಪ ಪಂಡು ಬಿಡ್ತೊಂದು ಟೀಚರ್ಗಳು ಎಂತ ಕ್ಯಾಮರಾ ಮೊಬೈಲ್ ಕಟ್ಟದು ಹಾಗೆ ಒಂಜಿ ವರ್ಷದ ಹಾಗೆ ಮೊಬೈಲ್ ತೆಗೆದಾಗ್ತಾನೆ ಎಂತಕ್ಕೆ ನಾನು ಬಂದು ಬಿಡುವೇನೆ ಆಯ್ಬೋದು ಆಯ್ತು ಸ್ವಂತ ತೆಪ್ಪಿಗೆ ಏನು ಲಕ್ಕ ಅಂದಲ್ಲ ಬರುವೆ ಆಯ್ತು ತೂಡ ವೀಡಿಯೋ ತೂದು ಅಭ್ಯಾಸ ಆಗ್ತದೆ ಇಂಕ ವೀಡಿಯೋ ತೂದು ಅಭ್ಯಾಸ ಹಿಂಗೆ ಚಟ್ಟ ಆಗ್ತದೆ ಎಡ್ಡೆಗೆ ಯೂಸ್ ಉಂಟು ಜೇರಿ ಜೋಕುಲು ಬರ್ಚಂದಕ್ಕೆ ಯೂಸ್ ಪಂಡ ಮೈಂಡ್ ಫಸ್ಟ್ ಸೆಟ್ ಆಪನೆ ಇಟ್ಟು ದಾದಾ ಒಂಜಿ ವೀಡಿಯೋ ತೂಯಿಂದ ಬಕ್ಕ ಐಟೆ ಸೆಟ್ ಆಪ ಏರಾ ಒಂಜಿ ಬರ್ಚಂದ ವೀಡಿಯೋ ಕಡಪು ಬಕ್ಕ ಐಟೆ ಸೆಟ್ ಬಕ್ಕ ಐಟೆ ಜೋಕುಲು ದುಮ್ ಭವಿಷ್ಯ ಹಾಲು ಜೋಕುಲು ಅಪ್ಪನ ಹೋಗ್ತಾರೆ ಅಪ್ಪಮ್ಮೆ ದುಮ್ಮೊಂಜಿ ಕತೆ ಇತ್ತೇನೆ ಜೈಲು ಬಣ ಅಮ್ಮನ ಅಪ್ಪನ ಕಿವಿಗೆ ತುಚ್ಚಿದೆಗೆ ಬಣ್ಣ ಅಪ್ಪಮ್ಮೆ ಅಪ್ಪೆಂಚೆ ಕಲ್ಪದು ಕಂಡರೆ ಕಲ್ಪದಲ್ಲ ಈ ಸೈಡ್ ಕಲ್ಪದಲ್ಲ ಇಂಕೆಡ್ಡೆ ಕಲ್ಪದ ಅಂಚೆ ನಿತ್ಯದ ಜೋಕ್ಲಿ ನಾವು ಮೊಬೈಲ್ ಎತ್ಕೊರಂದಿಲ್ಲ ಅಕ್ಲಿ ಎಂಚಿನ ಮಲ್ತೊಂದಿಲ್ಲ ನಾವು ತೂಪಿಚ ಅಕ್ಲಿ ಹಾಲು ಮಲ್ತೊಂದಿಲ್ಲ ಎಡ್ಡೆ ಮಲ್ತೊಂದಿಲ್ಲ ಹೆಚ್ಚಿನ ಅಂಶ ಜಾಸ್ತಿ ಹಾಲು ಆಪನು ಯೂಸು ಹಾಲ್ಗೆ ಯೂಸ್ ಆಪನು ಜಾಸ್ತಿ ಜೋಕ್ಲಿ ನೋಟು ಜೋಕ್ಲಿ ಎಡ್ಡೆಗೆ ಯೂಸ್ ಮಾಡ್ತಾರೆ ಅಕ್ಲಿ ಗೊತ್ತು ಬಿಚ್ಚಿ ಎರಡೊಂಜಿ ಹಾಲ್ಗೆ ನುಕ್ಕಬೇಡ್ರೆ ಐಕ್ಯ ಬುರುವೆ ಆ ಅಭ್ಯಾಸ ಆಪನು ಚಟ ಆಪನು ಬಕ ನಮ್ಮ ಮಂಡೆ ಚದ ದಾಲ್ ಪ್ರಜನಿಚ್ಚಿ ಇತ್ತೆಂಚಲ ಮಂಡೆ ಬೆಚ್ಚೆಚ್ಚಿ ಆನ್ಲೈನ್ ಕ್ಲಾಸ್ ಒಂಜಿ ಬರ್ತದೆ ಪ್ಲೇ ಸ್ಕೂಲ್ ಹಿಡಿದು ಬುತ್ತಿನ ಡಿಗ್ರಿ ಅವು ಒಂದು ಮಾತಾ ಡಿಂಗ್ರಿ ಅಡೆ ಮುಟ್ಟಲ್ಲ ಬೈದೇನೆ ಅಂಜನ ಜೋಗ್ಲಿ ಬದು ಫಸ್ಟ್ ಮೊಬೈಲ್ ನಮಗೆ ಇವತ್ತು ಬೇಗ ಉಂಟು ನಮಗೆ ಬೇಗ ಉಂಟು ಇವತ್ತು ಕ್ಲಾಸ್ ಅಪ್ಪ ನಂದಡ ಬೇಗ ಉಂಟಡ ಮಾರೆ ಜೋಕುಲು ಬಕ್ಕತನ ಜೋಕುಲು ತುಪ್ಪನ ವೀಡಿಯೋ ಬೇತೆ ಬಕ್ಕದ ಬಕ್ಕ ಟೀಚರ್ನ ಕ್ಲಾನೆ ರೋಡ್ ಎಂಚಿನ ಬರ ನಿಕ್ಲ ಆನಿ ಅಂಚಿತನ ಮತ್ತು ವೀಡಿಯೋ ತೂಚಿಪೋಣ ಮನೆಗೆ ಜೋಕ್ಲಿಗೆ ಇಟ್ಟು ಆನ್ಲೈನ್ ಕ್ಲಾಸ್ ಅಂಚಿನ ಮತ್ತು ವೀಡಿಯೋ ತೂಪಿನ ಬಗ್ಗೆ ಜೋಕ್ಲ ಆಳಪ್ಪ ಟೀಚರ್ ಎಂಚಿನವರು ಇಂಕ್ಲು ವೀಡಿಯೋ ಆನ್ಲೈನ್ ಕ್ಲಾಸ್ ಐತೆ ಆಫ್ಲೈನ್ ಕ್ಲಾಸ್ ಮುಟ್ಟಿಂಚಿ ಸಾವುದು ಕೊಂಚ ಪಾತ್ರ ಬಕ್ಕ ಗೊತ್ತಾವಡು ಜೋಕುಲು ಆನ್ಲೈನ್ ಹತ್ತಿ ಗೊಬ್ಬೊಂದಿತ್ತೇನೆ ಜೋಕುಲು ಗೊಬ್ಬೊಂದಿತ್ತೇನೆ ವೀಡಿಯೋ ತುದ್ದು ಮಜಾ ಬಂದೊಂದಿತ್ತೇನೆ ಓಡೆ ಮುಟ್ಟ ಎತ್ತದ ಕ್ಲಾಸ್ ಜನ ಕಾಲ ಮೊಬೈಲ್ದ ಕಾಲ ಬಂದು ಬರುತ್ತೆ ಅಂಚನೆದು ಬಹುಶಃ ಮೊಬೈಲ್ದ ಕಾಲ ನಾನು ಒಂಜಿ ಇಂಚಿನ ಗೊತ್ತಿಚ್ಚಿ ಭ್ರಮೆತ್ತ ಕಾಲ ಬರೆಯೋದು ಸಾಧ್ಯತೆ ಉಂಟು ಮಾತೆಲ್ಲ ಭ್ರಮೆಟ್ಟು ಉಪ್ಪುನಂಚಿನ ಸಂದರ್ಭಗಳು ಉಂಟು ಇತ್ತದ ಜೋಕ್ಲು ಸಾಧಾರಣ ಭ್ರಮೆಟ್ಟು ಉನ್ಲೇ ಇಲ್ಲ ಜೋಕ್ಲು ಭ್ರಮೆಟ್ಟು ಉಪ್ಪು ಕ್ಯಾಂಡಿ ಕ್ಲಾಸ್ ಗೊಬ್ಬುದ ಉಳ್ಳ ಫೋನ್ ಟಿಂಗ್ ಟಿಂಗ್ 1 5 ಟಿಂಗ್ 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 ಕ್ಯಾಂಡಿ ಕ್ಲಾಸ್ ತೇಟು ಉಪ್ಪಿರ ಎಲ್ಲ ಬತ್ತಾವಲ್ಲ ಡಿಗ್ಗ ಗುಟ್ಟಲ್ಲಿ ಗೊತ್ತಾಗ್ತಿ ಕೆಲವರು ಯಾರು ಬಂದಿದ್ದು ಸೈಕಲ್ ಟಿಂಗ್ ನಿಂಗ್ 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 ಅವಳು ಬದ್ದು ಸಾಗಣ ಸೈತಾನ